ದೇಶದ ಪಿದೆರ್ದು ಉಪ್ಪುನ ಪಗೆಮಾನಿಲೆರ್ದು ನಮನ್ ಕಾಪೆರೆ ಸೈನಿಕರು ಇತ್ತೆರಂಡ ಊರದ ಕಾನೂನು ಪರಿಸ್ಥಿತಿನ ಕಾಪೆರೆ ದಿನದ 24 ಗಂಟೆ ಕೆಲಸ ಮಲ್ಪುನ ಪೊಲೀಸ್ ಡಿಪಾರ್ಟ್ಮೆಂಟ್ದ ಪೊಲೀಸರ್ನ ಬಗ್ಗೆ ಪೆರ್ಮೆದೀದು ಅಕ್ಲೇಗ್ ಸೊಲ್ಮೆ ಸಂದಾವರೆ ಮಲ್ಪುನ ಒಂಜಿ ಎಲ್ಯ ಪ್ರಯತ್ನ. ಶಾಂತಿ ನೆಮ್ಮದಿಗ್ ಪುದರ್ಪೋಯಿನ ಎಜುಕೇಷನ್ ಹಬ್ ಆಯಿನ ದೇವದುರ್ಗ ಸಿಟಿ ಇನಿ ಕೋಮು ದ್ವೇಷದಾರ್ದು 5 ದಿನರ್ದಿಂಚಿ ಕರ್ಫ್ಯೂ ಪಾಡಿನಿರ್ದಾವರ ಪೇಂಟೆದ ಮಾತಾ ರೋಡುಲು ನಿಶಬ್ದವಾದುಂಡು. ಸಿಟಿತ ಮಾತಾ ರೋಡ್ಲೆಡ್ ಪೊಲೀಸರ್ನ ಗಾಡಿದ ಸೈರಂದ ಸೌಂಡೇ ಕೇನೊಂದುಂಡು. ದಾನೆ ಎನಿಲಾ ಲೇಟಾ ಕರ್ಫ್ಯೂ ಒಂದು ಕೂಡ ಏಪ ಮುಗಿಯರೆ ಗೊತ್ತಿಜ್ಜಿ ಇಂಚನೆ ಗಲಾಟೆ ಅವೊಂದೇ ಇತ್ತಂಡ ಕುಡೊಂಜಿ ವಾರಲ ಉಪ್ಪು ಒಂದೊಂಜಿ ತೆಮ್ಮ ಏಪ ಉಂತುಂಡ ಈ ವನಸ್ ಮಲ್ತಾನ ಬಾಲೆ ಒಲ್ಲೆ ಬಾಲೆದ ವನಸಾಂಡ ಹಾ ಆ ಏಕಡು ವನಸ್ ಮಲ್ತು ಜೈದೆ ಈರ್ಪೋದು ವನಸ್ ಮಲ್ಪುಲೆ ಗಂಟೆ ಇತ್ತೇನೆ ಪದ್ರಾಡ ಆಂಡ್ ಹಾ ಆವು ಆವು ಯಾನ್ ರಪ್ಪ ಮೀದ್ ಬರ್ಪೆ 5 ನಿಮಿಷ. ರಾಮಪ್ಪ ರಾಮಪ್ಪ ಗಲಾಟೆ ಆಗ್ತಿದೆ, ಬೇಗ ಹೋಗಿ. ಮೇರೇನೊಂಜಿ ಸರಿಟು ಒನಸ್ ಮಲ್ಪೆರಲ ಬುಡ್ಪುಜೆರ್ ಸುರಾಂಡ್ ಮಕ್ಳೇನ ಕಿರಿಕಿರಿ. ಇಂದೇ ಇಂದೇ ಹೊರ ಬೇಗ ಬಲೆ ದಾದನ ಗಲಾಟೆಗೆ. ಓ ಅಂದ ವನಸ್ ಎಂಕ್ ಬೊರ್ಚಿ ಯಾನ್ ವನಸ್ ಅಲ್ಪ ಪೋದೆ ಮನ್ಪುವೆ ನಿಕುಲು ಮಾತ ಜಾಗೃತಿ ಇಡು ಜೆಪ್ಪುಲೆ. ರಾಮಪ್ಪ ರಾಮಪ್ಪ ಮನದನಿ ಕಾಂಡೆ ಸ್ಟೇಷನ್ದ ಇನ್ಸ್ಪೆಕ್ಟರ್ ರಾಮಪ್ಪೆರ್ನ ಮಿತ್ತು ಕೋಪ ಮಲ್ತಿಪ್ಪುವೆರ್. ರಾಮಪ್ಪೆರೆನ್ ಅರೆನ ಕ್ಯಾಬಿನಿಗೆ ಲೆಪ್ಪುವೆರ್. ದಾನೆ ರಾಮಪ್ಪೆರೆ ಆತು ಸರ್ವಿಸ್ ಆತನು ಒಂಚೂರ್ಲೇರೆ ಬುದ್ಧಿಜ್ಜೆ ಗಲಾಟಾಪಿನ ಜಾಗಡು ಏರಾಂಡಲ ಒರಿಯನ್ ಬುಡ್ದು ಪೋಪೆರ ಯಾನ್ ಶಿವಪ್ಪಡ ಪಂದು ಪೋತೆ ಸರ್. ಅಪಗ ಅಲ್ಪ ಗಲಾಟೆ ಗಿಲಾಟೆ ದಾಲ ಇತ್ತಿಜ್ಜಿ ಸರ್. ಅತ್ತಿ ಗಲಾಟೆ ಮಲ್ಪುನಕಲು 2 ಪಂದು ಗಲಾಟೆ ಮನ್ಪುವೆರ ನಿಕ್ಲಿಗ್ ಪೂರ ಪೊಲೀಸ್ ಕೆಲಸ ದಾಯಿ ರಿಸೈನ್ ಕೊಡ್ದು ಪೋಯರ ಪೂಜ ಒಕ್ಕಡೆ ಸರ್. ಯಾನ್ ಏಪಲ ಡ್ಯೂಟಿ ಟೈಮ್ಡು ಬೇಜವಾಬ್ದಾರಿಡು ಪುಜಿ ನಿಯತ್ತಡು ಕೆಲಸ ಮನ್ಪುವೆ. ಗೊತ್ತುಂಡು ಗೊತ್ತುಂಡು ಒಂತೆ ಸರ್ವಿಸ್ ನಿಕ್ಲೆ ಜಾಸ್ತಿ ಆದಿತ್ತನ ನಿಕ್ಲೆ ದಾಲ ಪಂಡ್ರ ಬಲ್ಲಿ ಅತೆ ಒಂಚೂರು ದಾಲ ಪಂಡ ನಿಕ್ಲೆ ಕೋಪ ಬರ್ಪುಂಡು ಅತೆ ಅಂಚ ದಾಲ ಇಜ್ಜಿ ಸರ್. ಯಾನ್ ಇತ್ತಿನ ಇತ್ತಿ ಲೆಕ್ಕ ಬಂಡೆ ಇರೆಗ ಕೋಪ ಬತ್ತಂಡು. ಹಾ ಇರ್ಬೋದು ಡ್ಯೂಟಿ ಮನ್ಪಲೆ ಆಯ್ಡವು ಫೈಲ್ ಕೊರ್ದು ಕಡಪ್ರಾಲೆ. ಡ್ಯೂಟಿ ಮುಗೀತದ ರಾಮಪ್ಪೆರ್ ಇಲ್ಲಗ ಪೋಪೆರ್. ಮಸ್ತ್ ದಿನರ್ದು ಬೊಕ್ಕ ಮಗನ ಮೋನೆ ತೂಪೇರ್. ಅಮ್ಮೆರೆನ್ ತೂಯಿನ ಮಗಕಲ ಖುಷಿ ಆಪುಂಡು. ದಾದೆ ಪಪ್ಪ ಇರನ್ ತೂವಂದೆ ಒಂಜಿ ವಾರ ಆಂಡ್ ಏತ್ ಪಂದೆ ಡ್ಯೂಟಿ ಮನ್ಪುವಾರೆ. ಕರ್ಫ್ಯೂ ಇತ್ತುನತ ಬಾಲೆ ಅಂಚ ಇಲ್ಲಡೆ ಬರ ಒಂದಿತ್ತಿಜಿ. ಗೊತ್ತುಂಡು ಪಪ್ಪ ಪೊಲೀಸ್ ಕೆಲಸ ಏತ್ ಕಷ್ಟ ಅಂದ್ ಯಾನಂತೂ ಪೊಲೀಸ್ ಕೆಲಸಕ್ಕೆ ಪೋಪುಜಿ. ಈ ಎಡ್ಡೆ ಕಲ್ತದ ಬೇಟೆ ಕೆಲಸಕ್ಕೆ ಪೋ ಪೊಲೀಸ್ ಬೇಲೆ ಅಂತ ನಿಕ್ಕು ಬೊರ್ಚೇ ಬೊರ್ಚಿ ಬೇಲೆಗೊಂಜಿ ಪೋಂಡ ಬಡದಿ ಜೋಕ್ಲೆನ ಕೇರೆ ಉಪ್ಪುಜಿ ಮೇರೆಗೆ. ಪೊಲೀಸ್ ಕೆಲಸ ಬಂದು ಆತ ಸಸಾರ ಮನ್ಪೊಚ್ಚಿದೆ. ಜನಕುಲು ಮಾತ ಎಂಕುಲು ಉಲ್ಲ ಬಂದು ಧೈರ್ಯಡು ಉಪ್ಪುವೇರು ಕಲುವೇರು ಬೊಕ ರೌಡಿಲು ರೋಡುಡು ಪೋಯರ ಪೋಡಿನು ಎಂಕುಲ್ ನಂಚಿನ ನಿಷ್ಠಾವಂತ ಪೊಲೀಸ್ ಉಪ್ಪು ನಿರ್ದಾತ್ರ. ಇರ್ನ ಬೇಲೆನ ಬುಡ್ದು ಕೊರಿಯರ ಏಪ ಇರೆಗಿ ಇರ್ನ ಬೇಲೆನೆ ಬಡದಿ ಜೋಕುಲತೆ ಅಂದು ಎಂಕುಲ ಆಗುತ್ತುಂಡು ಸಂಸಾರ ಫ್ಯಾಮಿಲಿ ಉಂಡು ಬಂದು ಆಂಡ ಈ ಸಮಾಜದ ಕಾನೂನು ರಕ್ಷಣೆ ಮನ್ಪುನ ಜವಾಬ್ದಾರಿಲ ಎಂಕುಲ್ನನೆ. ವರ್ಷದ 365 ದಿನ ಬೇಲೆ ಮನ್ಪುನ ಈ ಬೇಲೆ ಎಂಕ್ ಬೊರ್ಚೇ ಬೊರ್ಚಪ್ಪ. ಕಾಂಡೆ 10 ಗಂಟೆ ಇರ್ದೆ ಬಯ್ಯ 5 ಗಂಟೆ ಬಿಡ್ಪಿನ ಬೇಲೆ ಎತ್ತನ ಮಾತ್ರ ಅನ್ಪೋಪಿನಿ. ಅವಳು ಕೆರಿಯರು ಮೂಲು ಲಕ್ಕ ಇರು
ಪನ್ಪಿನ ಟೆನ್ಷನ್ ಜಾಬ್ ಏರಿಗೆ ಬೋಡು ಬೊರ್ಚಪ್ಪ ಎಂಕಂತೂ ಬುರ್ಚಿ ಅಂದ್ ನಿನ್ನ ಪಪ್ಪಗ ಈ ದೇಶದನೇ ಚಿಂತೆ ನಮ್ಮ ಕೇರಂತ ಇಜ್ಜೆ ಇಜ್ಜಿ ಬಾಲೆ ಪೊಲೀಸ್ ಕೆಲಸ ಪಂಡ ಸೈನಿಕರ್ನ ಕೆಲಸ ಇತ್ತಿಲಕ ಜನಕಲು ಮರ್ಯಾದೆ ಕೊರ್ಪಿನ ಬೇಲೆ ಅವು ಆತು ತಾಸ್ತಾರ ಮನ್ಪೋಚಿ ಮುಲ್ಪ ಜನಕ್ಲೆಗೆ ಎಡ್ಡೆ ಆಪಿನ ಬೇಲೆಲಾ ಮನ್ಪೋಲಿ ಲಂಚ ದೆತೊನಂದೆ ನಿಯತ್ತಡು ಬೇಲೆ ಮಲ್ತದು ಜನಕಲ್ಡ ಪುಗರ್ತೆ ದೆತೊನಿನ ಏತೋ ಎಡ್ಡೆ ಪೊಲೀಸಿನಕಲು ಉಪ್ಪುನ ಡಿಪಾರ್ಟ್ಮೆಂಟ್ ಎಂಕಲ್ನ ಯಾನು ಪೊಲೀಸ್ ಪನ್ಪಿನನೆ ಎಂಕು ಮಸ್ತ್ ಪೆರ್ಮೆದ ವಿಷಯ ಎನ್ನಲ ತಪ್ಪಾಂಡಿಯೇ ಪೊಲೀಸ್ನ ಬೊಡದಿ ಪನ್ಪಿನಲ ಇಂಕೊಂಜ ಮಸ್ತ್ ಖುಷಿತ ವಿಷಯ ಪಪ್ಪ ಅಮ್ಮ ಎಂಕಲ ಪೊಲೀಸ್ ಕಮಿಷನರ್ ಪಂಡ್ರೆ ಮಸ್ತ್ ಖುಷಿ ಆಪುಡು ಆಹಾ ಗೊತ್ತಾಂಡಿತ್ತೆ ಈಲ ಪೊಲೀಸ್ ಡಿಪಾರ್ಟ್ಮೆಂಟ್ಗೆ ಸೇರಡುಂದುಲ್ಲತ್ತ ಅಂದು ಪಪ್ಪ ಈರ್ನ ಪಾತೆರ ಪುರ ಕೇನಗ ಎಂಕಲ ಪೊಲೀಸ್ ಡಿಪಾರ್ಟ್ಮೆಂಟ್ಗೆ ಸೇರುಡು ಪಂದು ಆಸೆ ಒಂದುಂಡು ಬೇಷ್ ಬಾಲೆ ಬೇಷ್ ದೇಶದ ರಕ್ಷಣೆಗೆ ಸೈನಿಕರು ಆಯರೆ ಕಾನೂನುದ ರಕ್ಷಣೆಗೆ ಪೊಲೀಸ್ ಆಯರೆ ಮಾತಾ ಜವನೇರು ದುಂಬು ಬರಡು ಪನ್ಪಿನನೇ ಇಂಕ್ಲೆನ ಆಸೆ ಎಂಕುಲ್ನ ಕತೆ ನಿಖಿಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಶೇರ್ ಮನ್ಪುಲೆ ಬೊಕ ಸಬ್ಸ್ಕ್ರೈಬ್ ಮನ್ಪುಲೆ ಇಷ್ಟ ಅಂಡ ಕಮೆಂಟ್ಲ ಮಲ್ಪುಲೆ